ಮಿಸ್ ಗೋಂಕುರಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಓಕೆ, ಥ್ಯಾಂಕ್ ಯು. ಯಾನ್ ಎಲ್ಲಿಯಪ್ಪನಾಗ ಒಂತೆ ಕಪ್ ಇತ್ತೆ, ಕಪ್ ಒಂದು ಬಂಡ ಕಂಪ್ಲೀಟ್ ಕಪ್ ಅತ್ತೆ ನಾನು ಪೋಡಿದ ಲೆಕ್ಕದ ಬಲಿ ಪೋಚ್ ಎಣ್ಣೆ ಕಪ್ ಆಯಿಲ್ ಆಯಿಲ್ ಕೊಂಚೂರು ಮಲ್ಲ ಅನಗ ಗ್ರೀನ್ ಕಲರ್ ಬತ್ತೆ. ಓ ಪಚ್ಚೆ ಕುಕ್ಕುದ ಲೆಕ್ಕ ಕುಕ್ಕು ಬರ್ನ ನಿರ್ದುಂಬು ಪಚ್ಚೆ ಪುಣತೆ ಅಂಚತೆ ಐದು ಬೊಕ್ಕ ರೌಂಡ್ ಶೇಪ್ ಬತ್ತೆ ಪೆರಂಗಾಯ್ದ ಲೆಕ್ಕ. ಪೆರಂಗಾಯ್ದ ಲೆಕ್ಕ ಐದು ಬೊಕ್ಕ ಬೊಪ್ಪಂಗಾಯ್ದ ಲೆಕ್ಕ. ತೋರಾಯ್ತಾರ ಅದು? ಹಾ, ಫುಲ್ ಎಲ್ಲೋಸ್ ಬತ್ತೇನೆ. ಎಲ್ಲೋ ಕಲರ್ ಅವು ಅಂಚಿದ ನಮ್ಮ ಪಿದೆ ಇದ ಮತ್ತ ಮುಲ್ಪದ ರುಚಿ ಮಾತ್ರ ತಂದೆ ಒಂಜಿ ಜೂಡು ಆತಿಂದು ಇಜ್ಜತೆ ಇದು ತೂತೇನೆ ಮುಲ್ತ ಬಪ್ಪಂಗಾಯಿ ಸೀಕದ ಕಲ್ಲೆಕನೇ ಉಪ್ಪುನಿ ಬಪ್ಪಂಗಾಯಿ ಅಂಚಾದ ಅವು ಅಲ್ತ ಬಪ್ಪಂಗಾಯ್ದ ಲೆಕ್ಕ ಮಲ್ಲ ಆದಿ ಐದು ಬಕ್ಕ ಗೋಂಕುದ ಲೆಕ್ಕ ಆಯ್ನಿ. ಹಾ, ಸುನೈತಿನ ಕೊರಂಟ್ ಉಪ್ಪುನ ಐಟತಿ ಅಂಚೆ ಇರ್ಬೇಕೈತೆ ಗೋಂಕೂರ್ ಕಪ್ಪೆದಲ್ಕ ತೂವರೆ ಗೋಂಕುದ ಲೆಕ್ಕ ಬಣ್ಣಿ ಸಾರಿ ಗೋಂಕುದ ಅಂಚ ಮಾತಿರ್ಲೇನು ಗೋಂಕುರು ಪನ್ಪೆ ಗೋಂಕುರಿ ಬಾರಿ ಖುಷಿ ಇರ್ನ ಪುದರ್ ಕೇಂದ್ರ. ಓಕೆ, ಥ್ಯಾಂಕ್ ಯು. ಸೋಷಿಯಲ್ ಮೀಡಿಯಾ ಪೂರ ಇದು ಆಕ್ಟಿವ್ ಉಳ್ಳಾರ ಬಂದಿನಿ ಯಾನ್ ಫೇಸ್ಬುಕ್ ಮಾತ್ರ ಮೇರೆ ವೋಟರ್ ಐಡಿ ಇಡುಲ್ಲೆ ಆಧಾರ್ ಕಾರ್ಡ್ ಇಡುಲ್ಲೆ ಒಂಚಿನ ಮತ್ತೆ ಮಾತಿಡ್ಲು ಎನ್ನ ಫಾಲೋವರ್ಸ್ ತಗೊಂಡು ಈರು ಡೆತ್ ಅವರ ಗೊತ್ತಿಲ್ಲ ಫಾಲೋವರ್ಸ್ ಯಪ್ಪ ಹೆಂಗೆ ಇತ್ತೆತ್ತು ಫಾಲೋವರ್ಸ್ ಬೈದಿನಿ. 7 ಸ್ಟ್ಯಾಂಡರ್ಡ್ ಪಾತಾನಗನೆ 8th ಡೇ ಫಾಲೋವರ್ಸ್ ಫುಲ್ ಇತ್ತೇರು. ಯಾನ್ ಶಾಲೆಗೆ ಬಂದಾಗ ಎನ್ನ ಪಿರಾಡ್ ಫಾಲೋವರ್ಸ್ ನಕ್ಲಿ ಜವ ನಿರ್ಮಾತ ಬೊಕ್ಕ ಎನ್ನ ಅಮ್ಮ ಎನ್ನ ಬರ್ರೆ ಸ್ಟಾರ್ಟ್ ಮಾಡ್ತೀನಿ ಶಾಲೆಗೆ ಬಿಟ್ರೆ 5 ಬೊಕ್ಕ ಫಾಲೋವರ್ಸ್ ನಕ್ಲಿ ಕಟ್ಟಾಯಿ ಪಂಡ ಜವಾನರು ಬಿಡ್ತು ಪರಬೇರ್ ಬರ್ತೇವೆ ಬೊಕ್ಕ ಏರಿ ಅದು ಫಾಲೋವರ್ಸ್ ಇಜ್ಜಿ ಅಕಲ್ ಪೂರ ಇಲ್ಲಡೆ ಪೋಯ್ರಿ ಎನ್ನ ಅಮ್ಮ ಎನ್ನ ಬೆರಿಯ ಶಾಲೆ ಬರ್ತೇವೆ. ಅಂಚದ ಅಮ್ಮಗೆ ಏರ್ಲ ಫಾಲೋವರ್ಸ್ ಇಜ್ಜೇರಿ ಫಾಲೋವರ್ಸ್ ಮಾತ್ರ ಎತ್ತ ಮೇಲೆ ಯಾನು ಪ್ರತಿ ಒಂದು ಫಾಲೋವರ್ಸ್ ನಕ್ಲ ಆರ್ಟ್ ಡೊಲ್ಲೆ ಲಕ್ಕ ಏನಂತ ತೊಗೊಂಡು ಆತು ಸ್ವೀಟ್ನೆಸ್ ಐತ ಬಗ್ಗೆ ಒಂಚೂರು. ಹಲೋ, हाँ प्लीज कोच चलो वॉ एंकरिंग अप्पा అంటే ఏనన్నా ఎప్పుడు అది చెప్పారనా ಓಹ್ ಎನ್ನ ಗ್ಲೌಸ್ ಏತು ಉಪಕಾರ ಹೋತಿಕಂಡೆ ಗ್ಲೌಸ್ ಎಡ್ಡಂಡು ಓಕೆ ಸಾಮಾರ ಏತು ವರ್ಷ ಅರ್ಧಂದೆ ಅತ್ತ ಮೇರೆ ಇರ್ನ ಮೂಕು ಸ್ಮೆಲ್ ಪೋಂದ್ ಏತು ವರ್ಷ ಅಂಡದಾನ ಇರ್ನ ಮೂಕೆ ಬ್ಲಾಕ್ ಪಾಪ ಬೇಜಾರಂಡ ಮೂಕು ತಕ ಜಾವ್ ಪೂರ ಪೋಯ್ಜೆ ಇರ್ನ ಮೂಕು ಬ್ಲಾಕ್ ಇತ್ತೆ ನಾವು ಕರೆಕ್ಟ್ ಅಂಡಿತ್ತೆ ಇರ್ನ ಮೂಕು ಬ್ಲಾಕ್ ಉಂಡು ಓಲಾ ಈ ರಾತ್ರಿ ಜಪ್ಪು ಜಾರ ತಾವು ಕೋಡೆ ಬೋಳಾಡೊಂಜಿ ಇಲ್ಲೋ ಕೆಳುತ್ತಂಡ ಅರ್ನ ರಡ್ನೆ ಇಲ್ಲ ಕಾಂಡೆ 4 ಗಂಟೆ ವಾಣಸ್ಪಾಡ್ತೀರಿ. ಓಹೋ ಕಾಂಡಿತ್ತ ಫಸ್ಟ್ ಬರ್ರೈತನತೆ ಅಯ್ಯ ಗಂಗೆ. ಓಹೋ ದುರ್ಗಾ ನಮಸ್ಕಾರ ಪೂಜೆ ಇತ್ತಂತ ಜೋ. ಸಾರಿ, ಐ ಆಮ್ ವೆರಿ ಸಾರಿ. ಓಕೆ ಏನಂತೆ ಟೈಮ್ ಇಜ್ಜಿ ಮೇರೆ ಇಂಕಿರೇನ್ ತೂನಾಗ ಒಂಚೂರು ಫೀಲ್ ಆವೊಂದುಂಡು ನಾನು ಯಾನ ಅಡೇಗೆ ಕಂಟ್ರೋಲ್ ಮಲ್ತೊಂದಿಲ್ಲೆ ಇರೇಗಿಲ್ಲ ಅವು ಫೀಲ್ ಆವೊಂದುಂಡೆ ಅಂಚತ್ತ ಸೀರಿಯಸ್ ಕ್ವೆಶ್ಚನ್ ಸತ್ಯ ಪನ್ಪುಂಡ ಎಂಕಿಡೆ ದಾಯ ಬೈದೆ ಅಂದ ಆವೊಂದು ಬಕ್ಕೆ ಏನನ್ನು ಕುಲ್ಲಾದೀರು ಜೈದರತ್ತೆ ಅವಳು ನಿದ್ರೆ ಬರ್ತಂಡೆ ಓ ಅಲ್ಲಿ ಫೀಲ್ ಆವೊಂದುಂಡಪ್ಪ ಕರೆಕ್ಟ್. ಓಕೆ ಕಂಟ್ರೋಲ್ ಯುವರ್ ಸೆಲ್ಫ್. ಎಂಕಲ್ ತುಂಬ ಹಳ್ಳಿಡಿತೀನಿ ಅಲ್ಪ ಧರ್ನಪ್ಪ ಎಂದಿತ್ತೆ ಧರ್ನಪ್ಪ ಎಂಕಲ್ ಮತ್ತ ಒಟ್ಟು ಗೊಬ್ಬೊಂದಿತ್ತ ಗೊಬ್ಬೊಂದಪ್ಪನಾಗ ಎಂಕ್ಲು ಏರು ಪೊರ್ಲು ಅಂಚ ಇಂಚ ಅನ್ಮತ ಅಪ್ಪಗ ತರೆಕ್ ವಿಶ್ವ ಕಿರೀಟ ಅಂದ್ಕೊಂಡು ದೀಪುನಿ ಬಾಲ್ದಿ ಅವಿ ಇಂಕ ನೆನೆ ಫಂಡ್ ಫೀಲ್ ಆನ್ ಓ ಎನ್ನ ತರೆಕಿನಿ ಬಾಲ್ದಿ ದೀರ್ ಓಹೋ ಅಂಚಾತ್ ಇದಮುಟ್ಟ ತರೆಕ ಬಾಲ್ದಿಯ ದೀತಿನಿ ಟೊಪ್ಪಿಯರ್ಲ ದೀತಿಗೆ ಟೊಪ್ಪಿನ್ ಫಸ್ಟ್ ಟೈಮ್ ದೀನಿ ನುಮ್ಮಂಜ ಪಾತ್ರೆ ಉಂಡು ಗೊತ್ತುಂಡೆ ಕಪ್ಪು ದಾಲ್ ಪೊರ್ಲಾಯಲೆಂದಾಂಡ ಬೊಲ್ದು ದಾಲ್ ಐತ ಮಲ್ತು ಪೋದು ಗ್ವೇಲಿಲಾಗಿದೆ ಅಲ್ಲಿಗೆ ಅಂಚೆ ನಿಜವಾದ ಕಪ್ಪು ತಕಲು ಪೊರ್ಲುಳ್ಳೇರು ಅಕಲಿ ಎನ್ನುನಿ ಎಂಕ್ಲಿ ಪೊರ್ಲು ತೋಜ ನಿಜವಾದ ಅಕಲ್ ಮೇಕಪ್ ಮಲ್ತದ ಐಕ್ ಬೋಡ್ತಿನ ಕಾಸ್ಟ್ಯೂಮ್ ಪಾಡಿ ಅಕಲ್ ನಾತ ಪೊರ್ಲು ಬೊಲ್ದು ಅಕ್ಲ ಹಾ ಯಾನ್ ಕ್ಯಾಟ್ ವಾಕ್ ಮಲ್ತೊಂದಪ್ಪನಾಗ ಏನ್ ಒಂಚೂರು ಆಯ್ತಾ ಒಂದು ಸ್ಟಿಲ್ ಎಂಜಿನ ನಮ್ಮ ಚಪ್ಪಲ್ದ ಅಡಿತ ಎನ್ನ ಸ್ಯಾಂಡಲ್ದ ಹಿಲ್ ಒಂಚೂರು ಉದ್ದ ಇತ್ತಂಡ್ರಿ ಹಿಡ್ದು ಒಂಚೂರು ಅಡಿ ಮಗರ್ನಿ ಪನ್ಪೇರತೆ ಇರು ತುಳುಟು ಪಾತ್ರೆ ಅಡಿ ಮಗರ್ನಿ ಬಣ್ಣ ಇರೇ ಗೊತ್ತಜ್ಜಿ ಓಕೆ ಅವ್ ಪಂಡ ಪಾತೆರ್ನ ಟೈಮ್ ಪಾತೆರೋಡು ಒಟ್ಟಾರೆ ಎದಗದಗ ಏಪ ಏಪ ಪಾತೆರ ಬುರಿ
ಬೂಡ್ತಾನಾಗ ಆಯ್ವಲ್ಲೈತೆ ಕೊಕ್ಕಾಜೆ ಎಂಚಿನ ಕುಕ್ಕಾಜೆ ಅದೇ ಕುಕ್ಕಾಜೆ ಪಂಡ ದೇರ ಬೋದಿ ಆಯ್ ಫೋಟೋಗ್ರಾಫರ್ ಅತ್ತ ಒಲ್ತಲ ಅವಡು ಮಾರಿದೆ ಅವತ್ತು ಮಣ್ಯಾನು ಆ ಫೋಟೋ ದೆತ್ತದು ಮನದಾನಿ ಮುಕ್ಲಿ ಮಾತ ಕಡ್ಪಡ್ದು ನಿನ್ನ ನಾಚಿ ಕಟ್ಟಾಯ್ ನಿಜವಾದ ಆ 3 ದಿನ ಮಾತ್ರ ಏನ ಕುಂಟು ಅಂತ ಅಸ್ತವ್ಯಸ್ತ ಇತ್ತೇನೆ ಅವಿನ ಅಸ್ಥಿ ಪಂಜರ ಪಂಡಿತ ಇನ್ ಮಲ್ತೆ ಬಾಡ್ ನಿಜವಾದ ಇತ್ತ ಫೋಟೋಗ್ರಾಫರ್ ನಕ್ಲಿ ನಂಬಿರ್ರಿ ಬಲ್ಲಿ ಮೇರೆ ಹೇಗಿಂದ್ಕಂಡು ಅಕ್ಲಿ ಏರೇರ್ಲ ಮಂಡೇನಿ ಏರೇರೇ ತಿಕ್ಕಾದ್ ಇಂಚಿನ ಮಲ್ತೆ ಪಾಡ್ಬೇರು ಕೂತುಂಡೆ ಅವು ಇಂಚಿನಾಕಲಿ ಮಾತಿರ್ಲತ್ತು ನಾನು ಐಕ್ ಕಂಪ್ಲೇಂಟ್ ಕೊರ್ರಬಹುದು ಸ್ಪರ್ಧೆಗೆ ಬೋಪಿನಿ ಮನದಂಡ ವಾನಮನಿದ ಪುರ ತಯಾರಾಗಿ ಬೋಡಾಪುಂಡ ಐಕ್ ಫಸ್ಟ್ಗೆ ಕಾಂಡ ಲೆಕ್ಕತಿ ಬೆಟ್ಟಿಗೆ ಸುರುಟು ಮೀಯು ಬೇತೆ ಇಂಚಿನ ಅಂದಕೇಂಡ ಇತ್ತೆ ಪನ್ಪುಂಡ ಇಂದು ಮಾತ ಟ್ಯಾಲೆಂಟ್ ಬೇತೆ ಬೊಕ್ಕಾಕ್ಲು ವೈಟ್ ಮಾತ ಹುಷಾರುಳ್ಳಿರೋ ತೋಡಾ ಮರೊಕ್ಕು ಮಿತ್ತರ ಗೊತ್ತುಬೋಡು ಹೌದೇ ಹಾ ಆಗ್ಲಿತ್ತೆ ಅಂಚಿನ ಜಾಗಡೆ ನಮಕ್ ಸ್ಪರ್ಧೆ ದಿಯರ್ದಂಡ ನಮ್ಮ ಮರ ಮಿತ್ತರ ತೆಂಚು ನೋಡು ಓ ಅಂಚ ಮತ್ತೊಂಡು ಇರೇ ಗೊತ್ತಿಜೆ ಓ ಈರು ಮಿತರ್ದಾರು ಮರ ಹಾ ಯಾನ್ ಮರಕ್ ಮತ್ತೆ ಪೋಪೆ ಯಾನ್ ಎಲ್ಲಿ ಮಾರಕ್ ಪೋಂತೆ ಎಂಕಲ್ಲ ಇಲ್ಲದಾತ್ ಬೇತಾಕ್ಲ ಮರಕ್ ಮಿತರು ಅಂತ ಅಂಚ ಬೊಕ್ಕ ಒಂದು ಬೋಡು ಕಣ್ಣಾಕುನ ಮಾತ ಓಹೋ ಈರು ಸ್ಟಾರ್ಟಿಂಗ್ ಇಡು ಹಾ ಅವು ಯಾನ್ ಇದೆ ಲುಕ್ ಕೊರಿಯತೆ ಅವೇ ಲುಕ್ಕು ಜಡ್ಜಿನ ಕ್ಲೇ ಇಂಚ ಕೊರ್ನೆ ಅವು ಅಪಕಾಕ್ಲೆಗೆ ಅಂದಾಜ ಕ್ಲೀನ್ ಬೋಲ್ಡ್ ಬೊಕ್ಕ ಸೆಕೆಂಡ್ ಕೊರ್ನಕ ಕೈ ಇಂಚ ಪತ್ತದಿದೆ ಇಂಚ ಚಾಲ್ಪು ಇಂಚ ಪನ್ ಕೈ ಕೊರ್ಲೆ ಅವು ಟಚ್ಚಿ ಗೊತ್ತಿತ್ತು ಗೊತ್ತಾಪ ಅಂಚಿನ ಮತ್ತೆ ಟ್ಯಾಲೆಂಟ್ ಹುಷಾರ್ ಬೋಡು ಹುಷಾರಿಜ್ಜಿಂದ ಏರ್ಲ ನಮ್ಮನ್ನು ಲೈಕ್ ಮಾಡ್ಬಿಜೆ ಒಕ್ಕೊಂದು ಹೌದೇ ಅವು ಲವ್ ಪಿಕಲ್ ಪ್ರೀತಿ ಉಪ್ಪಾಡು ಅಂಚ ನಮ್ಮ ಕಪ್ಪು ಇತ್ತಿ ಬಿಟ್ಟಿಗೆ ಆಕ್ಲಿನ ಬಜಿ ಎಲ್ಲಿ ಮಲ್ಪುವ ಬೊಲ್ದಿಟ್ಟಿ ಬಿಟ್ಟಿಗೆ ನಮ್ಮ ಗೌರವ ಕೊರ್ಪ ಕೆಲವರಿಗೆ ಬೊಲ್ದುಡ್ಲ ಬೆದೆ ಬೇತೆ ಕಲ್ಲರ್ ಉಪ್ಪುಂಡು ಅಂಚ ನಮ್ಮ ಅಕ್ಲೆಲ್ಲ ಎಲ್ಲಿ ಮಲ್ಪ ಕೆಲವು ಸರಿ ಅವು ತಪ್ಪು ನಿಜವಾದ ಅಕಲೆ ಸೌಂದರ್ಯ ಓಲುಪ್ಪೊಡು ಅಕಲ್ನ ಉಡಲ್ಡುಪ್ಪೊಡು ಅಕಲ್ನ ಉಡಲನ್ನು ನಮಗೆ ಎಂದಿ ಅಂದಾಂಡ ಐಡ್ದು ಮಲ್ಲ ಸ್ಪರ್ಧೆ ಬೇತೆ ಊಲಾಯ್ಜಿ ಪ್ರತಿ ಒರಿಯ ಮನಸ್ಸನ್ನು ಗೆಂದೋಡು ಮನಸ್ಸು ಗೆಂದೋಡು ನಾಡ ಪ್ರತಿ ಒರಿಯನ ಉಡಲ್ ಎಡ್ಡೆ ಪೊಡಿ ಅಂಚಾದು ನಮ್ಮ ಇತ್ತೆ ಮುರಾಣಿ ಇಂಚು ಪೊಗು ಮಲ್ಲ ಸೀಕೆ ಬತ್ತಂಡು ಅಪ್ಪ ಈ ಕೊರೋನಾದ ಟೈಮ್ಡು ಸೌಂದರ್ಯ ನಮಗೆ ದಾದ ಮಲ್ತಂಡು ವಾ ಸೌಂದರ್ಯದ ಎಲ್ಲ ಕೊರೋನಾ ಲೆಕ್ಕ ದೆತ್ತದಿನೇ ಇಚ್ಚಿ ಮಾತೆರೆಲ್ಲ ಒಂದೇ ರೀತಿ ಇರ್ತೋತನು ಅಂಚಾದ ನಮ್ಮಲ್ಲ ಅಂಚೆನೇ ಉಪ್ಪೋಡು ನಮ್ಮ ಬೇಲೆಡು ನಮ್ಮ ಸಾಧನೆ ಮಲ್ಪೋಡು ಖಂಡಿತವಾದ್ಲ ಆಗಿ ಫಲ ತಿಕ್ಕೊಂಡದು ಯಾನ್ 110% ಬರ್ತೆ ಓಕೆ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಮಿಸ್ ಗೋಂಕುರಿ ಬಾರಿ ಒಂಜಿ ಸರಿ ಇಟ್ಟೆ ಬಾರಿ ಎಡ್ಡೆ ಪುದರ್ದೀತೇರು ದಯಪಂಡ ಈರು ತೂವರೆ ಕೆಂಪು ಕೆಂಪಾದು ಈ ಗೋಂಕು ದಲ್ಕನೆ ಪುಡ್ಕೆನೆ ಉಲ್ಲರು ರೆಜ್ಜಿ ಚೆನ್ನಾಗಿ ಮಾತ್ರ ಗೋಂಕುರಿ ಬಾರಿ ಬಾರಿ ಖುಷಿ ಅಂಡ್ ಇರ್ನ ಪುದರ್ ಕೇಂದ್ರ ಓಕೆ ಥ್ಯಾಂಕ್ ಯು ಬನಸಿಗೆ ಬಾರಿ ಸಮಾಧಾನ ಓಕೆ ಓಕೆ ನಾನು ಇಂಚಿನ ಓದುದವಡು ಈ ರಾತ್ರಿ ಜಪ್ಪು ಜಾರ ತಾವು ಕೋಡೆ ಬೋಳಾರ್ಡೊಂಜಿ ಇಲ್ಲೋ ಕೆಳುತ್ತಂಡು ಅರ್ನ ರಡ್ನೆ ಇಲ್ಲು ಕಾಂಡೆ 4 ಗಂಟೆ ಒಣಸ್ಪಾಡ್ತೀನಿ ಓಹೋ ಕಾಂಡಿತ್ತು ಫಸ್ಟ್ ಬರ್ರೈತಿನತೆ ಗಂಜೆ ಹುಲ್ಲಿನ ಊಲೆ ಏನಡ ಇಂಟರ್ವ್ಯೂ ಕೊರ್ನಾಗ ಇಂಚ ಫೀಲ್ ಆವೊಂದು ഞാൻ ദായ ബൈതേണ്ടാവുന്നു വരെ ഫീലുക മണ്ണ് ಸತ್ಯ ನೀರು ಜಪ್ಪೂರನ್ನು ಗೊತ್ತಿತ್ತು ನಂಬರ್ ನಾನು ಫಸ್ಟ್ ನೆನ್ತೀನಿ ಕಿರೀಟ ಮಾಡ್ತಿದ್ದಿನ ಮಗ್ಗನ ಆಯ್ತಾ ಕೊಲ್ಕೆ ಸರ್ತ ಇತ್ತಿನ ಮಗೆ ಮಂಡೆ ಕುಟುದಿನ ನಾನು ಫಸ್ಟಿಗೆ ನೆನೆತ್ತೀನಿ ಎಂಕ್ಲನ ಇಲ್ಲದಲ್ಲಿ ಪೆಂಕ್ಲಿಂಚ ಜೋಕುಲು ಪುನಃ ಗೊಬ್ಬೊಂದಿತ್ತ ಅಪ್ಪಗೆ ಎಂಕ್ಲ ಬರಿತಿಲ್ಲ ಧರ್ನ ಪೆಂದಿತ್ತೆ ಆಯ್ ವಿಶ್ವ ಕಿರೀಟ ಪಂಡ ದೀಪುನಿ ಬಾಲ್ದಿ ಅಪ್ಪಗೆ ಎನ್ನ ತಾರೀಕು ಬಾಲ್ದಿ ಪುರ ದೀದಿತ್ತೆ ಅವೇ ನೆನೆಪಾಂಡು ನನ್ನ ಹೆಂಗೆ ಹೆಚ್ಚಿನ ಅಂಶ ಬಾಲ್ದಿರು ತುಂಬೆರೆತಿಕೊಂಡು ಪ್ರಶ್ನೆಗೆ ಏನು ಆ ಪ್ರಶ್ನೆಗೆ ಸ್ಮಾರ್ಟ್ ಆದ ಉತ್ತರ ಕೊರ್ನಕಲೆ ಮಾತ್ರ ಇಟ್ಟು ಇಂಚಿನ ವಿನ್ ಆಪಿನ ಚಾನ್ಸ್ ಹೆಚ್ಚು ಕರೆಕ್ಟ್ ಸೊ ಇರಕ್ದಲ್ಲಿ ನೆನಪುಂಡ ಇಂಚಿನ ಪ್ರಶ್ನೆ ಹಾಕಲ್ಕೆ ಹೆಂಗೆ ನೆನಪುಂಡು ಬಂಡ ಈ ವಿಷಯ ಇತ್ತೇನೆ ಪಂಡಿನತೆ ನೇರು ತುಂಬ ಪಂತಿನಿ ಅಜ್ಜಿ ಗೊತ್ತಪ್ಪ ನಿಂಚ ಮೇಕಪ್ ಬಂತು ಬಂತು ಜರ ಲಾಂಚ್ ವೇ ಸುಂದರಿ ಇಂದೊಂದು ಬುಕ್ ಇತ್ತನು ಅವೇ ಲಾಂಚ್ ವೇ ಸುಂದರಿ ಪಂಡ ಲಾಂಚ್ ಮಲ್ಪುನ ಸುಂದರಿ ಫಸ್ಟ್ ಟೈಮ್ ಅವು ಫಸ್ಟ್ ಟೈಮ್ ಮತ್ತೆ ಪಂಡ ಲಾಸ್ಟ್ ಟೈಮ್ ಹೆಚ್ಚು ಇತ್ತೆ ಬುಕ್ಕದ ಬುದಾರ್ಲ ಇತ್ತೆ ನೆನಪು ಲಾಂಚ್ ವೇ ಸುಂದರಿ ಓಕೆ
ಆತ ಟೆನ್ಷನ್ ಗೊತ್ತಿಲ್ಲ 10 ಜನ ಉಳ್ಳಿರು ತಾತ ಪನ್ ಪರೀರು 10 ಜನತ ನಡುಟ್ ನಮ್ಮ ಪಾತಿರ್ಚ ಯಾನೇ ಕಾಯಡ ಜರ್ಜಿ ಇಂಚನೆ ಬಂದಿ ನಮ್ಮ ಓ ಮಾರಿ ಒಂದು ದಾದನ ಬೈ ಚಾನ್ಸ್ ಎನ್ನ ಅಪ್ಪನೇ ಹಿಂಗೆ ಕೊರ್ಪಾಯಿನಪ್ಪ ಯಾನ ಹಿಡಿದ್ಬೇಕು ಏತ್ ಸರ್ತಿ ಅಗೆಲ್ ಗುರಿ ಗೊತ್ತುಂಡೆ ಹೀರೆಗೆ ಹೋಗ್ಲು ಗೊತ್ತು ಸಾವು ಹೀರೆಗಾಯ್ತ ವಿಷಯನೇ ಗೊತ್ತು ಜೋನ್ಕ ಅವಿನ ಅಸ್ಥಿ ಪಂಜರ ಪಂಡಿತ ಇಂದು ಮಲ್ತೆ ಬಾಡಿ ನಿಜವಾದ ಇತ್ತ ಫೋಟೋಗ್ರಾಫರ್ ನಕಲಿ ನಂಬಿರ್ರಿ ಬಲ್ಲಿ ಮೇರೆ ಹೇಗಿಂದ್ಕಂಡು ಹಾಕ್ಲಿ ಏರೇಲ್ಲ ಮಂಡೇನಿ ಏರೇರೇ ಐತಿ ಕಾದು ಇಂಚಿನ ಮಲ್ತೆ ಪಾಡ್ ಬೇರೆ ಕೂತ್ಕೊಂಡೆ ಅವು ಇಂಚಿನ ಹಾಕಲಿ ಮಾತಿರ್ಲತ್ತು ನಾನು ಐಕ್ ಕಂಪ್ಲೇಂಟ್ ಕೊರ್ರೆ ಪೋಚಿ ವಾಕನ್ ಪನ್ಪುನಿ ಡಾಗ್ ಪಂಡ ಅವು ಕೊರೆತೊಂದು ಹೊರೆ ತಿಕ್ಕೊಂಡು ಅಂಚ ಯಾ ನವೀನ್ ಕಟ್ ಮಲ್ತೆ ಸುರುಟು 2 ಸಾರಿ ಕೊರೆತ್ತೆ ಮೊಕನ್ನವರ ಸೊರ ಪೋಂಡು 5 ಒಕ್ಕ ಕೊರೆ ಪುಣ ಉಂಟೆ ಕರೆಕ್ಟ್ ಒಂಜಿ ಸ್ಪರ್ಧೆಗೆ ಬೋಪಿನಿ ಮಣದಂಡ ವಾನ ಮನಿದ ಪುರ ತಯಾರಾಗಿ ಬೋಡಪ್ಪ ಸಮ ಫಸ್ಟ್ ಮೀ ಹೊಡ್ಲಕ್ಕದ ಓ ರೆಡ್ ಕಲರ್ ಇಡೆ ಬನ್ನಕ ಪೋಂಡು ರೆಡ್ ಕಾರದಲ್ಲ ಸೈಜ್ ಸೇಮಾ ಸಮ ಈ ಜಿಂದು 7 ಇಂದು 8 ಈ ರೆಂಕಿನ ಹಿಂಗೆ ಮರಲಿತ್ತ ಜಾಸ್ತಿ ಅದು ಒಂಜಿ ಟಫ್ ಆದ ಕಂಟೆಸ್ಟ್ ಕೊರ್ತಿನಂಚಿನ ಬೇತೆ ಪ್ರತಿಸ್ಪರ್ಧಿಲು ಏರುತ್ತಾರೆ ಸುಮಾರು ಜನ ಉಳ್ಳಿರಿ ಕೆಲವರನ್ನ ಬುತ್ತಾರ ಬಂಡೇರಿ ಒಂಜಿಲ್ಲ ನೆನಪಿಡುವರಿಗೆ ಬೇತೆ ಬೇತೆ ವಿಟಾಮಿನ್ ಉಪ್ಪುಂಡ ಪೆತ್ತದ ಬೇರೆ ಒಂಜಿ ಆ ಪೆತ್ತಲಾವು ಬೋರಿಲಾವು ಇರು ಪರ್ಲೆ ಸುರು ಪೇರು ದೆತ್ತೊನ್ಲೆ Be like Bola.